ಹಾಯ್ ಮಾತಿರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಚಾನಲ್ಗೆ ಮಾತಿರೆಗ್ಲ ಉಡಲ್ದಿಂಜಿ ಸ್ವಾಗತ. ಎನ್ನ ಮುಲು ಬರ್ಡ್ಸ್ಲೆ ಗ್ಯಾನ್ ಪಪ್ಪಾಯನ ದೀತೆ ಐಕುಲು ತಿನ್ರೆಗಿಕ್ಕೆ ಏನಂದಿಜ್ಜ ಅಂಚನೆ ಯಾನಿನಿ ಈವ್ನಿಂಗ್ ದ ವ್ಲಾಗ್ನ ಸ್ಟಾರ್ಟ್ ಮಲ್ದೆ. ಗಂಟೆ 4:30 ಆತಂಡು ಎನ್ನ ಕಿನ್ನು ತುಲೇದ್ ಶೋಕು ದೊಂಬುಡು ಲಾಯ್ಕ್ ಬೆಪ್ಪಗೆ ತನದುಲ್ಲಲು ಅಂಚನೆ ಈವ್ನಿಂಗ್ ದ ವಾತಾವರಣ ತುಲೇತ್ ಶೋಕುಂಡು ಗುಡ್ಡೆಡ್ ಒಂಜಿ ದೊಂಬುಗು ಮೋಡಲು ಎಂಚ ತೋಜೊಂದುಲ್ಲ ಪಂದ್ ಐಕೋಸ್ಕರ ಒಂಜಿ ಎಲ್ಯ ಶೂಟಿಂಗ್ ಮಲ್ತಿನಿ ಆನ್ ಗುಡ್ಡೆದ. ಅರೆಗಲನಾತ್ ಮರಿಯಲ್ಲನ ಎಂಚಿನಂದೆ ಗೊತ್ತಾವೊಂದಿಜ್ಜಿ ಆತ ಶೋಕು ದೊಂಬು ಕಾಯ್ದುಂಡು ಒಲ್ಲ ಕೊಂಟು ನುಂಗರೆಗನದಾನೆ ಈತ ಶೋಕು ದೊಂಬು ಕಾಯ್ದಿನಿ. ದೊಂಬು ಕಾಯಿನಾಗ ಗುಡ್ಡೆ ಹಿಡಿದುಲೆಗೇತು ಲಾಯ್ಕ್ ನಮಕ ತೂವರೆ ತಿಕ್ಕೊಂಡು ಮುರ್ಪುಜಿ ಇಲ್ಲಡೆ ಆತಿನ ಪಪ್ಪಾಯ ಇಲ್ಲಡೆ ಆತೀನಿ ಅಂಡ ಪಪ್ಪಾಯ ಯಾನು ತೂಪುಜಿದ ಮಾತ್ರ ಪೂರ ತಿಂದು ಪೋತು ಅಂಬುಲಿ ಆಗಿ ಹೋತು ಮಲ್ಲ ಪಪ್ಪಾಯ ಮಾತ್ರ ಯಾನ್ ಬಾಕಿಲ್ದ ಬಂದ್ ಮಲ್ ತಿನ್ಬಣ್ಣಗ ಈ ಪಕ್ಷಿಲು ಕಿಚಿ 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 ಬಣ್ಣಗ ಪಾತಿರನಿ ಕೇನುಜಿ ಈ ಪಪ್ಪಾಯಿನ ಕಾಂಡೆ ತೂದು ಬೊಕ ಗೆತ್ತೆ ಅಂಚ ಈ ತೋರಿದ್ದಾನೆ ಇಜ್ಜಿಂಡ ಪೂರ ಪೋತು ಕೊಯ್ಸಲ ಅಂಚನೆ ರಡ್ಡ್ ಪಪ್ಪಾಯ ಬೂರ್ದಿನ ಗೊತ್ತೇ ಇಜ್ಜಿ ತಿರ್ತು ಬೂರ್ದು ñಕ್ಕು ಅದು ಹೋತುಂಡು ಅಂಚ ಒಂದೇ ತೂವ ತಿನ್ಪಿಡಿಂದು ಒಂದು ಬಾರಿ ತೀಪಿ ಉಂಡು ಮಾತ್ರ ಪಪ್ಪಾಯ ಬಾರಿ ದೀಪೆ ಮೊಗಲೇ ಬೊಚ್ಚಿಗೆ ತುಲೆ ಬೋಡಿ ತಿನ್ನ ಸೇರಜಿನಿಗಲೆ ಒಂದು ಉರುವಾಂಡಲ ಜೀವಗೆ ತೆಡ್ಡೆ ಗೊತ್ತುಂಡಿ ಎಂಕು ಲಂಚನಾದಿತ್ತಂಡು ಈ ಪಪ್ಪಾಯನು ಕೈಟ್ ಬತ್ತನಾಗ ಉರುವಾದಿತ್ತಂಡು ಬೊಕ ಸ್ಮೆಲ್ ಮನೆಗ ಈ ವಾಮಿಟ್ ಮಲ್ತಿನ ಸ್ಮೆಲ್ ದಲ್ಕನೆ ಬರೋಯ್ತಂಡು ಅಂಡ್ ಇತ್ತೆ ಮಲ್ಲ ಅದೇ ಅಂಚ ಗೊತ್ತಾದನು ಪಪ್ಪಾಯ ಡೇತಿ ಹೆಲ್ತ್ ಗೆಡ್ಡೆ ಉಂಡು ಬಂದು ಜೋಕುಲ್ಲ ಮಲ್ಲ ಬೊಕ ಗೊತ್ತಾಬು ಜೋಕ್ಲಿ ಮೀನ್ದ ಫ್ರೈ ಮಲ್ಪುಗ ಪಂದೇನಂದಿಲ್ಲ ಮೀನ್ದ ಫ್ರೈ ಮಲ್ಪರೆಗು ಬೇತೆದಲ್ಲ ಎಕ್ಸ್ಟ್ರಾ ಮಸಾಲದಲ್ಲ ಗೆತ್ತನಂದಿಜ್ಜಿ ದಾಯಪನ್ನ ಮರಣಿ ನಾನು ನಿಗಲೆಗ್ ಶೇರ್ ಮಲ್ದೆ ಮೀನ್ ಫ್ರೈತ ಮಸಾಲ ಪೌಡರ್ ಎಂಚ ರೆಡಿ ಮಲ್ಪುನೆಂದು ಅಂಚನೆ ಫ್ರೈ ಕಿಂದಿಗೆ ಎತ್ತಿತ್ತಿನ 4 ಇರುಪೆ ಇತ್ತನ 4 ಇರುಪೇನು ಲಾಯ್ಕ್ ಮಲ್ತದೆ ಯಾನು ದೆಕ್ಕದ ಉಪ್ಪು ಪಾರ್ದು ಫ್ರಿಜ್ ಹಿಡ್ದಿದ್ದಿತ್ತೆ ಅಂಚ ಒಂದೇನು ನಮ್ಮ ಫ್ರೈ ಮಲ್ಪೊಡ್ದು ಸುರುಕು ಇಂಚ ಸೈಡ್ ಸೀಲ್ ಮಲ್ಪೊಡು ಅದಾಗ ನಮ್ಮ ಪಾಡು ನಮ್ಮ ಮಸಾಲ ಈ ಒಂಜಿ ಮೀನಿಗೆ ಲಾಯ್ಕ್ ಪತ್ತುಂಡು ಐಕೋಸ್ಕರ ಇಂಚ ಸೀಲ್ ಮಲ್ತಿಂಡ ನಮ್ಮ ಮಸಾಲ ನಾನು ರೆಡಿ ಮಲ್ಪೊಡು ಮಸಾಲ ಏನು ಮೂಲು ಇನ್ಸ್ಟೆಂಟ್ ಆದ ಇಲ್ಲಡು ಎಂಚ ಮಲ್ಪುನ್ ಪನ್ಪಿನ ವೀಡಿಯೋನು ಶೇರ್ ಮಲ್ದೆ ನಿಗಲಿಗ್ಲ ಬೋಡಂಡ ಒಂಜಿ ವೀಡಿಯೋನು ತೂಲೆ ಅಂಚನೆ ಮಸಾಲದ ಪೊಡಿ ಐಕ್ ಒಂಜಿ ತೆತ್ತಿ ಅಂಚನೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ರುಚಿಗೆ ದಕ್ಕ ಉಪ್ಪು ಅಂಚನೆ ತಾರೈದ ಎಣ್ಣೆ ಮಾತ ಪಾಡೊಂದು ಅಂಚನೆ ಅಂತೆ ಲಿಂಬೆಲ್ನ ಪಾಡೊಂದು ಲಾಯ್ಕ್ ಮಲ್ತದೆ ಮಿಕ್ಸ್ ಮಲ್ತೊಂದುಲ್ಲೆ ಅಂಚೆ ಒಂಜಿ ಮಸಾಲ ಮಾತ ಮಿಕ್ಸ್ ಆಯಿ ಬೊಕ ಯಾನ್ ಮೂಲು ನಿಕ್ ಮಾತ ಮೀನಲೆಗ್ ಲಾಯ್ಕ್ ಮಲ್ತದ ಮಸಾಲ ಸೈಡ್ ಒಂತೆ ಬಂಜಿದ ಆಯ್ತ ಉಲಾಯಿಗ್ ಲಾಯ್ಕ್ ಮಲ್ತದ ಪಾಡೊಂದುಲ್ಲೆ ಮಾತ ಮಸಾಲ ಮಾತ ಪಾಡ್ದೀಯ ಈ ಒಂಜಿ ಮೀನಿಗೆ ಏತ್ ಮಸಾಲ ಬೈತುಂಡು ಆ ತೆಡ್ಡೆಗೆ ದಾಯಪ ಐಕೋಸ್ಕರ ಏನಿತ್ತೆ ಈ ಮಸಾಲೆ ಮಾತ ವೈಪನಾಗ ಇತ್ತೆ ಗಂಟೆ ಹಾಜರಾಯಿನಿ ವರ್ಮ ಗಂಟೆ ಮೀನ್ದ ಫ್ರೈ ಆನಾಗಲ್ಲ ಆಯ್ತು ಒಯ್ತೊಂಬುಂಡು ಅದ ಮೂಟ ಬೊಕ ತೋಡು ಯಾನೊಂದೇನು ಅರೆದ ಐರೇಟ್ ಅವರ ಟೇಸ್ಟ್ ಮಲ್ ತೂಕಂದು ಫುಲ್ಲೆ ತೂಕದ ಅದ ಹಾಕೊಂಡು ಎನ್ನ ಕಂಡನಿನ ಪರ್ಮಿಷನ್ನ ಬೋರ್ಡು ಆವು ಇಂದು ಪಂಡೆರಡ ಮಲ್ಕೊಂಡು ಬೊಕನಿಕ್ ರೆಸಿಪಿ ಪಾಡ್ರೆಗ ಹತ್ರ ಮಲ್ತದೆ ಎನ್ನ ಬಂಜಿ ಒರ್ಚಿ ಒಂದೆರಡ ಒರ್ಚಿ ತೂಕ ಬಾರೆದಿ ರೇಟ್ ಬಾರಿ ಲಾಯ್ಕ್ ಆಪುಂಡು ಮೀನ್ದ ಫ್ರೈ ನಾನು ಟ್ರೈ ಮಲ್ದಿಜಿ ಇಲ್ಲಿ ತೂಕ ಒಂಜಿ ಮೀನಾಂಡಲ ಬಾರೆದಿ ರೇಟ್ ಫ್ರೈ ಮಲ್ ತೂಪ ಲಾಯ್ಕ್ ಆಂಡ ನಿಗಲೆಗ್ಲ ಪನ್ಪೆ ನಿಗುಲ್ಲ ಮಲ್ಪುಲೆ ಅಂಚ ಇದ್ಯಾನ ಮೀನಿನ ಬಾರದ ಐರೇಟ್ ಲಾಯ್ಕ್ ಮಲ್ತು ಫೋಲ್ಡ್ ಮಲ್ತದಿಂಚ ಕಾವಲಿಗೊಂದು ಎಣ್ಣೆ ಪಾಡ್ದು ಒಂಜಿ ಮೀನಿನ ಫ್ರೈಕ್ ಪಾಡಿಯೆ ಅಂಚ ಬೊಕ ಒರಿದಿನ ಮೂಜಿ ಮೀನಿನ ರವ ಫ್ರೈ ಮಲ್ತೆ
ಯಾನು ಮೆರಡಿಕೆ ಏನಿಕ್ ಮೀರ್ ಪಂಡೇರು ಕೆಂಚ ಬೋಡ ಅಂಚ ಮಲ್ಪೆಂದು ಯಾನು ಜೋಕುಲೆಗ್ಲು ತಿನ್ನ ರೆಡ್ ಆವಡ್ ಬಂದು ರವ ಫ್ರೈ ಮಲ್ತೆ ಬನ್ನಲಲ್ಲಿ ಪುದ ಟೇಸ್ಟ್ ಗೊತ್ತುಜ್ಜಿ ಬಾರಿ ಗಿರತ ಇಂಚ ಉಪ್ಪುಂಡು ಬಂದು ಅದಕ್ಕೋಸ್ಕರ ಒಂಜಿ ಮಾತ್ರ ಮಲ್ತೀನಿ ಯಾನು ಅವಳ ಮೀಡಿಯಂ ಫ್ಲೇಮ್ ಹೊಡೆದಿದ್ದು ಅವೇನು ಕಾಯರಾಗ ದೀತೆ ಮೀನಂತೂ ಲಾಯ್ಕ್ ಕಾಯಿಂಡು ಒಂಜಿ ಸೈಡ್ ನನ್ನೊಂಜಿ ಸೈಡ್ ಮೂತ ಪಾಡದಲ್ಲ ಫ್ರೈ ಮಲ್ಪರೆ ನಮ್ಮ ಮೀನನ್ನು ಫ್ರೈ ಮಲ್ಪನಾಗ ಮೀಡಿಯಂ ಫ್ಲೇಮ್ ದಿ ಉಳಿದ ಪನ್ನಾಗ ಅವು ಲಾಯ್ಕ್ ಬೇಯ್ಪುಂಡು ಇಜ್ಜಿನ ಕರ್ಚಿದು ಬಪ್ಪುಂಡು ರವ ಫ್ರೈ ಪುರ ಮಲ್ಪನಾಗ ಇತ್ತೆ ಮೀನು ಮಾತ ಫ್ರೈ ಮಲ್ತದಾಂಡ್ ರವ ಫ್ರೈ ಲಾಂಡ್ ಬಾರೆದಿರತ್ತ ಫ್ರೈ ಲಾಂಡ್ ನನ್ನ ಟೇಸ್ಟ್ ಮಲ್ಪರೆ ಮಾತ್ರ ಬಾಕಿ ಎಂತ ಮೀನು ಫ್ರೈಲ ರೆಡಿ ಆದ ನನ್ನ ಒನಸು ಮಲ್ಪರೆ ಕೊಲ್ದೆ ಎಂಕುಲು ಐತೆ ಬಾರೆ ತಿರೇತ ಮೀನ್ದ ಫ್ರೈ ತೋಲೆ ಎತ್ತು ಶೊಕ್ಕು ಟೆಕ್ಸ್ಚರ್ ಬೈತು ನಿಂದು ತೂನನೆ ಇಂಚ ನನ್ನ ತಿನ್ನಾಗ ಎಂಚ ಉಪ್ಪು ಟೇಸ್ಟ್ ಎಂಕೆಂತ ಸಖತ್ ಇಷ್ಟ ಅಂಡ್ ಮೇರ್ ಬೊಡ್ಚಿ ಬಂಡ್ರೆ ಅದಕ್ಕೋಸ್ಕರ ಎಂಕ್ ಹೊತ್ತಿಗಿಂದೆ ನಾನು ಫ್ರೈ ಕದಿಯೆ ಎಂತ ಶೋಕ ಅಂಡ್ ರೆಡ್ ಸೈಡ್ ಮಸ್ತ್ ಲಾಯ್ಕ ಕಾಯ್ತಂಡು ಒಂದು ಮೀನು ಅರೆಗ ಬೊಚ್ಚಿಗೆ ಒಂದು ಮೀನು ಯಾನೆ ತಿನ್ನೋದಿಲ್ಲ ಮುಟ್ಟೊಡ್ಚಿ ಒರ್ಚಿ ಒರ್ಚಿನ ಬನ್ನಿ ಮಕ್ಕ ಮುಟ್ಟಲ್ಲ ಒರ್ಚಿ ಹೆಂಗ್ ಮೀನು ಬೋಡು ಎಂಚೋಂಡ್ ಬಾಬಾ ಮೀನು ತೊಲೆ ಮೀನು ತೂದರೆಗ ಆಸೆ ಅಂಡೆ ಕಡೆ ಬೊಚ್ಚಿ ಬಂದಿರುತ್ತೆ ಆಸೆ ಮಸ್ತ್ ಲಾಯ್ಕ ಅದನ್ನ ಅಣ್ಣ ಮೆತ್ತದ ಒಂಚೂರು ಚೂಲಿ ಚೂರು ಅದನ್ ಓ ರಾಮ ಏತು ತಿಂಡರೀರು ಹಾಯ್ ಗುಡ್ ಮಾರ್ನಿಂಗ್ ಕೊಡೆ ಬೈಯರ್ದೀನಿ ಕಾಂಡದ ಬ್ಲಾಗ್ ಸ್ಟಾರ್ಟ್ ಮಲ್ತೆ ಕಾಂಡನಾಗೈತೆ ಗಂಟೆ ಸಾಧಾರಣ 15 ಗಂಟೆ ಅಂಡೇನು ಪೂರಾ ಬೇಲೆ ಅಂಡ್ ದಿನಾಲ ಇಂಚಿನ ಬೇಲದ ವೀಡಿಯೋನೆ ಪಾಡ್ನು ನಿಗಲೆಗು ಶೇರ್ ಮಲ್ಪು ನಿಂತು ಮಲ್ದು ಜನ ಅಂಚ ಇನಿ ಪೂರ ಬೇಲೆ ಆಂಡ್ ಒಂಜಿ ಕುಂಟಾಡ್ದರ ಒಂಜಿ ಬಾಕಿ ಯಾನು ನಿಗಲೆಗ್ ತಶ್ಪವೆ ಅಮ್ಮ ಮೊರಣಿ ಮಂಜು ಹಲ್ದಿರೆ ಕೊಡ್ದಿತ್ತೇರು ಆ ಮಂಜು ಹಲ್ದಿರೇಟ್ ಇನಿ ಗಟ್ಟಿ ಮಲ್ಪೊಡು ಬಂದು ಕೋಡೆ ಮಲ್ಪೊಡು ಬಂದು ಎನ್ನೈತೇನೆ ಕ್ಯಾನ್ಸಲ್ ಆಂಡ್ ಅಂಚ ಬಲಿತೆ ನಾನು ಗಟ್ಟಿ ಮಲ್ಪರೆ ಮಂಜು ಹಲ್ದಿರೇತ ಗಟ್ಟಿ ಮಲ್ಪರೆ ನಾನು ಅರಿಪಾಡುವೆ ಮಂಜಲ್ದಿರೆ ಮೂಲ ಇಲ್ಲಡ್ಲ ಉಂಡು ಆಂಡ ಅವು ದಾಲ ಸರಿ ಇಜ್ಜ ಅದು ಕೂರುಂಡು ಐಕ್ ಬೊಂಜ ಹೊರಡು ಬಂತಾರೆ ಅಮ್ಮ ಅದಕ್ಕೋಸ್ಕರ ನಾನು ಬೊಂಜ ಪಾಡ್ದೆ ತೂಕ ನಾನು ಇಂಚಿನ ಹಾಕೊಂಡು ಬಂದು ಇತ್ತೆ ಗಟ್ಟಿ ಕರಿ ಪಾಡ್ದಿಂಡ ಬಯ್ಯಡಾನಾಗ ಗಟ್ಟಿ ಮಲ್ಪರೆ ಆಪುಂಡು ಅದಕ್ಕೋಸ್ಕರ ಯಾನು ಮೂಲು ಮೂಜರೆ ಪಾವು ಕಜಾರಿನ ಯಾನು ಅರ್ಕಂಜಿಗೆ ಎತ್ತದು ಗಟ್ಟಿಗಿಂದು ನನತಿ ಒಂದುಲ್ಲೆ ಇಂಕಲಿಗ ಮುಜಪಾಯ ಉಂಡು ದಯಪನ್ನಾಗ ಬೆಲ್ಲದಾರ ಇದು ಅಂತೆ ಮಲ್ತಂಡ ಪುಂಡಿಲ ಮಲ್ತಂಡ ನೆಕ್ಸ್ಟ್ ಡೇ ಎಲ್ಲ ತಿನ್ನೋಲಿ ಇತ್ತೆ ನನ್ನ ಅಮ್ಮ ಕೊಡ್ತೀನಂಚಿನ ಮಂಜಲ್ದಿರ್ದ ಗಟ್ಟಿನ ಫ್ರಿಜ್ ಹಿಡ್ದಿದ್ದಿತ್ತೆ ದಯಪನ್ನ ಫ್ರಿಜ್ ಹಿಡ್ದಿಂದ ಅದೆಲ್ಲ ಹಾಳಾಪುಜಿ ಬಂದಿತ್ತೀರ ಅಮ್ಮ ಇಸ್ಕೊರ ಎತ್ತು ಶೋಕೊಂಡು ಫ್ರೆಶ್ ಆಯ್ತು ಮಂಜಲ್ದಿರ ಕಷ್ಟ ಐತೆ ನಿಗಲೆಗು ಎತ್ತು ಮಲ್ಲಂಡುತ್ತಲೆ ಮಂಜಲ್ದ ಇರೆ 10 ಇರೆ ಉಂಡು ಮಂಜಲ್ದ 10 ಇರೆ ಯಾವ ಪಂತೆ ನಮ್ಮಡ ಮೋನೆ ಈತ ಝೂಮ್ ಮಲ್ತದ ದಾಯಿ ನಿಗಲು ತಚ್ಕೊಂದಿಲ್ಲ ಎನ್ನಾಗ ಮೋನೆಡು ಬ್ಲ್ಯಾಕ್ ಹೆಡ್ಸ್ ಮೂಲು ಮತ್ತು ಬ್ಲ್ಯಾಕ್ ಹೆಡ್ಸ್ ಮಾತ್ರ ಆತಂಡು ಮಸ್ತ್ ಕ್ಯಾಮರಾಡ್ ಮಾತ್ರ ಈತ ಕ್ಲಿಯರ್ ಅದು ಈತ ವೈಟ್ ಅದು ತೋಚುನು ಎಂತ ಫಿಲ್ಟರ್ ಎಂತ ಪಾಡುಜಿ ಕ್ಯಾಮರಾದನೇ ಬ್ರೈಟ್ನೆಸ್ ಮೊಬೈಲ್ದ ಆಡಲ್ಲ ಮೂಲು ಕಲೆ ಮಾತ ನಿಗಲಾಗ್ತದೆ ತೋಜಲಿಜ್ಜಿತದೆ ಮೂಲು ಕಲೆ ಮಾತ ಅದಕ್ಕೋಸ್ಕರ ಎಲ್ಲಂಜಿ ಒಂಜಿ ಫಂಕ್ಷನ್ ಉಂಡು ಐತಾರದಾನಿ ನನ್ನ ಚಿಕ್ಕಮ್ಮನ ಇಲ್ಲೋಕ್ಕೆ ಬಂತೆ ಅದಕ್ಕೋಸ್ಕರ ಮೋನೆಗೊಂಜಿ ಏನಾಂಡಲ ಯಾನು ಪಾರ್ಲರ್ ಪ್ರಪೋಪುಜಿ ಅದಕ್ಕೋಸ್ಕರ ಮೋನೆಗೊಂಜಿ ಏನಾಂಡಲ ಪಾಡ್ಗ ಲೇಪ ಪಾಡ್ಗ ಇಂದು ಫೇಸ್ ಪ್ಯಾಕ್ ಕೊಂಬು ಕನ ಇದ್ದಿನೇಟು ಯಾನು ನಿಜವಾದ್ಲ ಕನತದು ಮಸ್ತ್ ಸಮಯ ಆಂಡು ಒಂಜಿ 4 ತಿಂಗಳು ಆಂಡದಾನೆ 4 ತಿಂಗಳು 2 ತಿಂಗಳು ಇಲ್ಲ ಅಡಿತ್ತೇನೆ ಐಟುತ್ತಲೆ ಮುಂಗೆ ಬೈದಿನಿ ಮಂಜುಲ್ದ ಕೊಂಬುಡು ಗೊತ್ತಾಣಂದು ಈ ಪೊರ್ತುಡೆ ಮುಂಗೆ ಬರೋಡಿಂದು ಲಾಯ್ಕ್ ಮುಂಗೆ ಬೈದನು ಇತ್ತೆ ಒಂದೇ ನಡೋಡು
ನಡ್ರೆಗ್ಯಾನ್ ಮೆರಡನೆ ಪನ್ಪೆ ಮೀರು ನಡಿಯರ್ಡ ಲಾಯ್ಕ್ ಆಪುಣೆ ನಿಜವಾದ್ಲ ಈ ನಡ್ಪಿನ ಪೂರ ಕರೆಕ್ಟ್ ಅದು ಆತು ಗೊತ್ತಾಪುಜಿ ಮೇರು ಏನಾಂಡಲ್ಲ ನಡೋದು ಪಸದ ಉಪ್ಪುರ ಈಗೋಸ್ಕರ ಮೇರು ನಡಾಡು ಪಂದು ಮಸ್ತ್ ಕೊಂಬುಲೇಡು ಮಾತ ಮುಂಗೆ ಬೈದನು ಪೂರ ಈತಿದ್ಕಿಂಜ ಕೊಂಬುಲೇಡ್ಲ ಮುಂಗೆ ಬೈದನು ನಂಡ ಪರ್ಬಗ್ ಮಂಜುಲ್ದ ಇರೆತ ಗಟ್ಟಿ ಇಲ್ಲಡೆ ಇಪ್ಪುಡು ಮಂಜುಲ್ದಿರೆ ಗಟ್ಟಿ ಮಲ್ಪರೆ ಅಂಚಂದೇನು ನಡೋಡು ಬಂದು ಪೂರೆಲ್ಲ ಇತ್ತೆ ಈ ಮಂಜಲ್ದ ಕೊಂಬೋನು ಯಾನ ಕಲ್ಲಡು ಅರೆತೊಂದುಲ್ಲೆ ಲಾಯ್ಕ್ ಮಲ್ತದು ಒಂಚೂರು ನೀರು ಪಾರ್ದು ಅರೆತೊಂದುಲ್ಲೆ ಅಂಚನೆ ಒಂದು ಲಾಯ್ಕ್ ಅರೆತದು ನೆತ್ತ ಮಾತ ಅರೆದಿನೇನು ಒಂಜಿ ಬೌಲು ಪಾಡೊಂದು ನಿಗಲಿಗೆ ಏತ್ಬೋಡು ಆತು ಮಂಜಲ್ನ ಕೊಂಬಿತ್ತಂದು ಅರೆಪ್ಲೆ ಇಜ್ಜಿಂಡ ಮಂಜಲ್ದ ಪೊಡಿನ ಪಾಡೊಂದುಂಡು ನೆಕ್ ಒಂಜಿ ಚಮಚ ಏನತಿ ಯಾನ ಹನಿ ಪಾಡೊಂದುಲ್ಲೆ ತಿಗತ್ನೆಯಿಲ ಮಂಜಲ್ದಲ ಒಂಜಿ ಫೇಸ್ ಪ್ಯಾಕ್ ರೆಡಿ ಆಂಡ್ ನನ್ನ ನೆಂಚ ಪಾಡೋಡು ಪಂಡಾಗ ಮೋನೆನ್ ಲಾಯ್ಕ್ ಮಲ್ತದು ತೆಕ್ಕೊನೋಡು ನಮ್ಮ ಪಾಡ ಮಂಜೋಲು ಏನ ಪಂಡ ನಮ್ಮ ಮೋನೆಡಿತ್ತಿನ ನೆಡು ನಿಗಿಂಜ ಪೊಕ್ಕೆ ಬುಡ್ದಿಪ್ಪುಡು ಒಂಜಿ ಆ್ಯಂಟಿಬಯೋಟಿಕ್ ದಲ್ಕನೆ ನಮಕ್ ಕೆಲಸ ಮಲ್ಪೊಡು ಈ ತಿಗತ್ನೆ ಇದಾಯ ಪನ್ನಾಗ ನಮ್ಮ ಸ್ಕಿನ್ ನಮ್ಮ ಚರ್ಮ ಸಾಫ್ಟ್ ಆದ ಸ್ಮೂತ್ ಆದ ಅಂಚನೆ ಮಸ್ತ್ ಲಾಯ್ಕ್ ಗ್ಲೋ ಕೊರ್ಪುಂಡು ನಮ್ಮ ಮೋನೆಗ್ ಅದಕ್ಕೋಸ್ಕರ ಮಂಜೋಲ್ ಬೊಕ ತಿಗತ್ನೆ ರಡ್ಡು ಐಟಮ್ ಅನ್ನು ಪಾಡೊಂದೆ ನೆಕ್ ಲಿಂಬೆದಾಲ ಪಾಡೊಂದು ಇಜ್ಜಿ ಮಂಜೋಲ್ದ ಪೊಡಿ ಇತ್ತಂಡ ಪೊಡಿಲ ಆಪುಡು ಪೊಡಿ ಇಜ್ಜಿಂಡ ಈ ಒಂಜಿ ಕೊಂಬುಡು ಅರೆತದ ಅವೇನು ಪಾಟ್ಲೆ ಇತ್ತಂಡ ಮಾತ್ರ ಇಜ್ಜಿಂಡ ಕೊಂಬು ತಿಕ್ಕಡ ಬಾರಿ ಅಡ್ಡೆ ಮಂಜೋಲ್ದ ಕೊಂಬು ಅಂಚ ಒಂದೇನು ರಡ್ಡು ಐಟಮ್ ಅನಿದೆ ಫಸ್ಟ್ ನಾನು ಮೋನೆ ಲಾಯ್ಕ್ ಮಲ್ ತೆಕ್ಕೊಂದು ಆಯೋಕ ಪಾಡೊಂದಿಲ್ಲ ಪಾಡೊಂದಿಲ್ಲ ಮೋನೆಗೆ ಒಬ್ಬ ಪಾಡ್ದಾನೆ ಫುಲ್ ಮೋನೆ ಪೂರ ಜಿಮ್ ಬಂದು ಈ ಫೇಸ್ ಪ್ಯಾಕ್ ಹೊರ ಮೋನೆಗೆ ಪೂರ ಪಾಡ್ದೆ ಇಬ್ಬಕ ಲಾಯ್ಕ್ ಒಂಜಿ ನಿಮಿಷ ಮಸಾಜ್ ಮಲ್ಪಲೆ ಅದಾಗ ನಮ್ಮ ಮೋನೆಡಿತ್ತಿನ ಡೆಡ್ ಸ್ಕಿನ್ ಅಂಚನೆ ಬ್ಲ್ಯಾಕ್ ಹೆಡ್ಸ್ ಪೂರ ಮಿತ್ತು ಬರ್ಪುಂಡು ಅಂಚನೆ ಒಂಜಿ 10 ನಿಮಿಷ ನುಂಗ್ಯಾರೆ ಬಿಡೋದಿಲ್ಲ ಮೋನೆ ಪೂರ ಪಾಡ್ದಿನ ಅಂಚಿನ ಒಂದು ಮಾತ ಫೇಸ್ ಪ್ಯಾಕ್ ಪೂರ ನುಂಗುದುಂಡು ಇತ್ತೆ ಲಾಯ್ಕ್ ಮಲ್ತದ್ದು ಮೋನೆ ತೆಕ್ಕೊಂಡ್ ಬರ್ಪೆ ಮೋನೆ ತೆಕ್ಕೊಂಡ್ ಬತ್ತೆ ನಿಗಲ್ ತೂವರ್ ಮೋನೆಡ್ ಅಂತೆ ಗ್ಲೋ ಬೈದು ನಿನಿತ ಒಂಜಿ ವಿಡಿಯೋನು ಇಡೆಗೆ ಎನ್ ಮಲ್ತದಲ್ಲೆ ಮಂಜುಲ್ದಿರತ ಗಟ್ಟಿ ಮಲ್ಪುನ ವಿಡಿಯೋ ನೆಕ್ಸ್ಟ್ ವಿಡಿಯೋ ಪಾಡ್ವೆ ನಿಗಲಿಗೆ ನಾನು ಇನ್ನಿತ ಒಂಜಿ ವಿಡಿಯೋ ನಿಗಲಿಗೆ ಇಷ್ಟ ಪಂದೆನು ಇಷ್ಟಾಂಡ ಒಂಜಿ ನನ್ನ ಚಾನಲ್ಗೆ ಸುರು ತೂಪಿನಗಳು ಪಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲಿ ಕಮೆಂಟ್ ಮಲ್ಪಲೆ ಐನಾತ ಜನಕ್ಕೆ ಶೇರ್ ಮಲ್ಪಲೆ ತುಳುವೆದಿಗೆ ಸಪೋರ್ಟ್ ಮಲ್ಪಲೆ ಎನ್ನ ಈ ಒಂಜಿ ಫೇಸ್ ಪ್ಯಾಕ್ ನಿಗುಲರು ಟ್ರೈ ಮಲ್ಪಲೆ ಎಂಚ ಆಪುಂಡು ಬಂದು ಎಂತು ಮೋನೆಡ್ ಪಿಂಪಲ್ಸ್ ಬೊಕ್ಕ ಎಲರ್ಜಿ ಪುನಗ್ಲಿಗೆ ಎಂತ ಮಸ್ತ್ ಹೆಲ್ಪ್ ಆಪುಂಡು ಯಾನೆಂತೆನ ಸ್ಕಿನ್ನನ್ನು ಯಾನು ಏಪಲ್ಲ ಇತ್ತೆ ಕೇರ್ಲೆಸ್ ಆದ್ಬೋತು ಡಯಪನ್ನಾಗ ಅಂತೆ ನಮ್ಮ ಮೋನೆದ ಮಿಟಾದ ಒಂದು ಕೊರ್ಪುಜ ಎಪ್ಪಲ ಮಲ್ತೊಂದಿತ್ತು ನಾ ಎಂತು ಮೋನೆ ಮಸ್ತ್ ಗ್ಲೋ ಆಪುಂಡು ಇದೇನು ವಾರ ಒಂಜಿ 2 ಸಲ ಅಂಡಲ್ಲ ನಮ್ಮ ಟ್ರೈ ಮಲ್ಪೊಡು ಅಂಚನೆ ಇಟ್ಟದಲ್ಲ ಸೈಡ್ ಎಫೆಕ್ಟ್ ದಾಲ ಇಜ್ಜಿ ಅಂಚನೆ ನಾನು ಈ ವಿಡಿಯೋ ನೀಡಿಗೆ ಏನು ಮಲ್ತುಲ್ಲೆ ಅಂಚನೆ ಇನ್ನಿತ ಒಂಜಿ ವಿಡಿಯೋ ತೂದು ಸಪೋರ್ಟ್ ಮಲ್ತಿನ ಮಾತಿರೆಗ್ಲ ಉಡಲ್ದಿಂದ ಸ್ವಲ್ಮೇಲು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಬೈ ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ.